guys, welcome back to my YouTube channel. Hanchene air bed enchundu tule mast chakonda. Yasalaka dojudu. Hanchene inka mast ini bejara avundundu. Incha pannudunde gottavundiji. Dayapanda ini an video undu last ee varshada inka mast bejara avundundu. Dada manpundala ee varsha indu vlog ni indiyege end manpoda apondu. Hanchene ನನ್ನ ನಿಕ್ಲೆಗೆ ಮಾತ ಯಾನು ಬರ್ಪೇರ್ಸ ಲಾಗ್ ತಿಕ್ಕುವೆ ಈ ವರ್ಷ ಎಂಕು ತಿಕ್ಕ್ಯಾರ ಲಾಸ್ಟ್ ಆವೊಂದುಂಡು ಈ ವಿಡಿಯೋ ಅಂಚೆನೆ ನನ್ನ ಬರ್ಪೇರ್ಸ ಮುಟ್ಟ ಬರ್ಪೇರ್ಸ ಕಾರ್ದಿ ಒಂದುಲ್ಲೆ ಅಂಚೆನಿತ್ತೆ ಬೇಜಾರು ಆವೊಂದುಂಡು ಈ ವರ್ಷ ಮುಗಿಂಡು ಪಂಡದು ಆಂಡಲ ಈ ವರ್ಷ ಮಸ್ತ್ ಎಂಜಾಯ್ ಮಂತ ಅಂಚೆನೆ ಈ ವರ್ಷ ಎಂತು ಕಲೆಂಡೆ ನನ್ನ ಬರ್ಪೇರ್ಸ ಮಾತೆಲ್ಲ ಖುಷಿಟ್ಟೆ ಉಪ್ಪಾಡು ಅಂಚೆನೆ ಇತ್ತೆ ನ್ಯೂಸ್ ಇಡ್ಲ ಬರೋದುಂಡು ಕೊರೋನಾದ ಬಗ್ಗೆ ಅಂಡ್ ಅವು ಹೆಚ್ಚಾವಂದು ಏರಿಯಾಗಳ ತೊಂದರೆ ಆವಂದು ಪಡ್ದು ಎನ್ನುಂಬೆ ದೇವರಡುಂಜಿ ಪ್ರಾರ್ಥಿಸಂದುಲ್ಲೆ ದಾಯಪಂಡ ಯಾಪಲ ಕೊರೋನಾ ನಮ್ಮ ಭಾರತಕ್ಕೆ ತಗೊಳ್ನೇ ಬೊಡ್ಸಿ ಪಾಪ ಪೊಕ್ಕಡೆ ವೃದ್ಧೇರೆಗ ಅವಡು ಜೋಕ್ಲೆ ಮಸ್ತವು ತೊಂದರೆ ಆಪುಂಡು ಬುಕ್ಕ ಎಜುಕೇಶನ್ ಲಾಲ ಆಪುಂಡು ಅಂಚದು ಉವೇ ಕಾರಣಗಳ ಕೊರೋನಾ ಬರಂದೆ ಪಡ್ದು ಎನ್ನುಂಬೆ ಬರ್ಪಿ ವರ್ಷ ಮಾತೆಲ್ಲ ಖುಷಿ ಟುಪ್ಪುಡು ಅಂಚಿನ ವರ್ಷ ಅವಡಂದು ಎನ್ನುಂಬೆ ಅಂಚೆನೆ ಮಾತೆರೆಗಳ ಹೊಸ ವರ್ಷದ ಆರ್ಥಿಕ ಶುಭಾಶಯ ಇತ್ತೇನೆ ಪಡೊಂದುಲ್ಲೆ ಹಂಚೇನೆ ಯಾನು ನನಂಜು ವಿಷಯ ಪಡೊಂದುಲ್ಲೆ ಮಸ್ತ್ ಖುಷಿಲಾ ಒಂದುಂಡು ಇನಿ ಅಂಡ ಬೇಜಾರ್ಲಾ ಒಂದುಂಡು ದಾಯಪಡ್ಡ ಬಿಗ್ ಬಾಸ್ ಇನಿ ಗ್ರ್ಯಾಂಡ್ ಫಿನಾಲೆ ಕೋಡಲಿತ್ತು ನಿನ್ನಿಲೈತೇನೆ ಇನಿ ಫಿನಾಲೆ ವಿನ್ನರ್ ಆಪೇರು ಅಂಚೆನೆ ನಾನು ಮಸ್ತ್ ಒಂದು ಸೀಸನ್ 1 ಹಿಡ್ದು 9 ಮುಟ್ಟಲ್ಲ ತಗೊಂದುಲ್ಲೆ ಬಿಗ್ ಬಾಸ್ ಅಂಡ್ ಬಿಗ್ ಬಾಸ್ ದ ಮಲ್ಲ ಫ್ಯಾನ್ ಅಂಚೆನೆ ಅನ್ಕ್ ಸುದೀಪ್ ಸರ್ ಮಸ್ತ್ ಇಷ್ಟ ಅರ್ನ ಮಲ್ಲ ಅಭಿಮಾನಿ ಯಾನು ಅಂಚೆನೆ ಇನಿ ಬಿಗ್ ಬಾಸ್ ಮುಗಿಯೊಂದುಂಡು ಬೇಜಾರಲ್ಲ ಒಂದುಂಡು ಇತ್ತಿರ ತಗೊಂದಿತ್ತೆ ಅಂಚೆನೆ ನನ್ನ ಫೇವ್ರೆಟ್ ಕಂಟೆಸ್ಟೆಂಟ್ ಈ ವರ್ಷ ರೂಪೇಶ್ ಶೆಟ್ಟಿ ಆರ್ ಪಡೆಗೆ ಮಸ್ತ್ ಇಷ್ಟ OTT ಹಿಡ್ದಲ್ಲ ತಗೊಂದಿಲ್ಲ ಅಂಚೆನೆ ಓಟ್ ಪಾಡೋದಿಲ್ಲ ಪ್ರತಿ ವಾರ ನಾನು ಓಟ್ ಪಾಡೋದಿಲ್ಲ ಅಂಚೆನೆ ಮಾತಾಡಗಳು ಇಷ್ಟ ಅವತ್ತಂದೆ ತುಳುನಾಡದ ಜನಕ್ಕಂತೂ ಮಸ್ತ್ ಇಷ್ಟ ರೂಪೇಶ್ ಶೆಟ್ಟಿ ಪಂಡ ಅಂಚೆನೆ ನನಂಜು ಖುಷಿ ಪಂಡ ನಮ್ಮ ತುಳುನಾಡದ ಪ್ರತಿಭೆ ಅಂಚೆನೆ ಯಾರು ಬಿಗ್ ಬಾಸ್ ಬೋದು ನಮ್ಮ ತುಳುನಾಡದ ಕಲ್ಚರ್ದ ಬಗ್ಗೆ ಮಸ್ತ್ ಬಂದಿರ ಅಂಚೆ ಮಸ್ತ್ ಖುಷಿ ಆತಂಡು ತುಳುನಾಡು ಅತ್ತಂದು ಇಡೀ ಕರ್ನಾಟಕನವರಿಗೆ ಮಸ್ತ್ ಸಪೋರ್ಟ್ ಉಳ್ಳೇರು ಅಂಚೆನೆ ಯಾರು ಮಿತ್ತು ಬರಡ ಅಂಚೆನೆ ಬಿಗ್ ಬಾಸ್ 9 ರೂಪೇಶ್ ಶೆಟ್ಟಿ ವಿನ್ನ ಪೇರ್ ಪಂಡ ನಂಬಿಕೆ ಉಂಡು ಅಂಚೆನಿತ್ತೆ ಯಾಪರ ಏಲರ ಆಪುಂಡು ಕಾತೊಂದುಲ್ಲ ಏಲರ ಗ್ರ್ಯಾಂಡ್ ಫಿನಾಲ್ ಐತೆ ಅಂಚ ಅದು ಇತ್ತ ಟೈಮುಲ ಪೋಪುಜಿ ನಮ್ಮ ಓವಾಂಡ ಪ್ರೋಗ್ರಾಮ್ ಬೇಗ ತೂವಡು ಪಂಡಗ ಅವು ನಮಕ್ ಟೈಮೇ ಪೋಂಜಿ ಅಂಚೆನೆ ಇತ್ತ ಕಾತೊಂದುಲ್ಲ ಪತೊಂಜರ ಆಪುಂಡು ವಿನ್ನರ್ ಅನೌನ್ಸ್ಮೆಂಟ್ ಮನ್ಪುಣಾಗ ಅಂಚೆನೆ ಈ ಸರ್ತಿ ಕಪ್ಪು ರೂಪೇಶ್ ಶೆಟ್ಟಿರನೆ ಅವ ಅಂಚೆನೆ ಕಡೆ ಕನಕಗೆ ಬತ್ತಿತ್ತೇರಮ್ಮ ಅಂಚ ಅಮ್ಮನೊಟ್ಟಿಗೆ ಬತ್ತದು ಪೊಕ್ಕಾಡೆ ಮುಲ್ಪ ಮೆಗ್ದಿನಕ್ಲು ಪುರ ಗೊಬ್ಬಂತೀರು ಅಂಚ ಪೊಕ್ಕಾಡೆಂದು ದುಂಬು ನಮ್ಮ ಪುರ ಅದೇನು ಕಿರೀಟ ಪುರ ದೈಟ್ ಬಂತು ಕಾಜಿ ಅವು ಪುರ ಅಂಚ ನೆನಪಾಂಡು ಐಕ್ ಪೊಕ್ಕಡೆ ಮಂತು ತರಗ್ದಿದ್ದೀನಿ ಆತೆ ಎಂತು ಈ ವರ್ಷ ಲಾಸ್ಟ್ ಆತ ಅಂಚ ಲಾಸ್ಟ್ ವರ್ಷ ಅಲ್ಲ ಚೂರು ಜಾಲಿ ಮನ್ಪುಗ ಅಂದು ಅಂಚೆ ನಿತ್ಯ ನಾವು ಇಂಕ ಬಡ್ಡಾಲ ಹಾಪುಂಡು ಚಾಪರ್ದು ದಾದ ಚಾಯ್ ತಿಂಡಿ ಮಣ್ಮನೆ ಅಂತೂ ಓಡು ಇನಿ ರೆಸಿಪಿ ಏರ್ ಮಂತದಿಲ್ಲ ಪಣ್ಣ ನಿಕ್ಲೆ ಪೂರ ಸರ್ಪ್ರೈಸ್ ಬಲೆ ಆಯ್ಗ ತುಲೆ ಫ್ರೆಶ್ ಅಪ್ ಆಗಬೇide ಇತ್ತೆ ಬಜ್ಜಿ ಮಂತದಲ್ಲ ಚಿಲ್ಲಿ ಬಜ್ಜಿ ಮಂತದಲ್ಲ ಮೆಗ್ದಿ ಸಣ್ಣ ಬಜ್ಜಿ ಮಂತದಲ್ಲ ಚಿಲ್ಲಿ ಬಲೆ ತುಲೆ ಸಣ್ಣ ಚಿಲ್ಲಿ ಬಜ್ಜಿ ಮಂತದಲ್ಲ ಸಣ್ಣ ಆಯ್ ಬಣ್ಣ ಎಟ್ಟೆ ಪರಿಮಳ ಬರೋದುಂಟು ಬಜ್ಜಿ ಬಜ್ಜಿ ರೆಡಿ ಆಗ್ತದೆ ಚಿಲ್ಲಿ ಟೇಸ್ಟ್ ಮತ್ತದಿಲ್ಲ ಹಚ್ಚಿನ ಬೆಚ್ಚ ಉಂಟು ಎಡ್ಡೆ ಆಗ್ತದೆ ಒಂಚಿನ ಬೆಚ್ಚ ತಿಂಡ್ರೆ ಒಂದುಂಡ ಸೂಪರ್ ಆದುಂಡು ಟೇಸ್ಟ್ ಅಂತೂ ಭಯಂಕರ ಎಡ್ಡೆ ಉಂಡು ಅಂಚನೆ ಮೆಗ್ದಿಗೆ ಡ್ಯಾನ್ಸ್ ಪನ್ನೋಡು ದಯಪಂಡ ಸಣ್ಣ ಮಂದಿನ ತೈಕ್ ಅಲ್ಲಿ ನಲ್ಲ ಬಜ್ಜಿ ನಾನು ಮಾತ್ರ ತಿನ್ನೋದಿಲ್ಲ ಅಂಚೆನೆ ನಮ್ಮೆಲ್ಲಡೆ ಪಾರ್ಟಿ ಬಟ್ ಟ್ಯಾರಿಸ್ ಮಿತ್ತು ಫುಲ್ ಡೆಕೋರೇಷನ್ ಪೂರ ಚೂರ್ದು ಅಂಚೆ ಪೂರ ಮಸ್ಲಾಲ ಇತ್ತು ಡೆಕೋರೇಷನ್ ಬಂತದ್ದು ಅಂಚೆನೆ ನಾನ್ ವೆಜ್ ಐಟಮ್ಸ್ ಕಂತದ್ದು ಕೋರಿ ಬುಕ್ಕ ಕೇಕ್ ಪೂರ ಸೆಲೆಬ್ರೇಷನ್ ಬಂತದೆ ಅಂಚೆನೆ ಮಾತೆಲ್ಲ ಒಟ್ಟಿಗೆ ಕುಲ್ಲು ರೌಂಡ್ ಬಂತದ್ದು ಬುಕ್ಕ ಚಂದ್ರನ ಪೂರ ತೋದು ಪಾತಿ ಅಂದ್ರಿ ಬುಕ್ಕ 12 ಗಂಟೆ ಜೋರು ಬೊಬ್ಬೆ ಬಾಡ್ನೆ ಅಂಚೆ ಪೂರ ಜಾಲಿ ಬಂತದಿತ್ತ ಅಂಚೆನೆ ಈ ವರ್ಷ ಜಾಲಿ
ಪ್ರತಿ ವರ್ಷ ನಮ್ಮ ಕೊಂಚಿ ಹೊಸ ವರ್ಷ ಬರ ಖುಷಿಯೇ ಖುಷಿ ಅದೇ ಅಂಚೇನೆ ಕೊಂಚೇನೆ ಬಜ್ಜಿ ಖಾಲಿ ಆಡಿ ತುಲೆ ನನ್ನ ರಡ್ಡು ಕೊರಪಲ ಅಂದು ಕಾತೋದಿಲ್ಲ ನನ್ನ ಕೊರೆ ನನ್ನ ಗಿಡಪ್ಪಾಲು ದಾಪಡ ರೆಡಿ ಮಾಡ್ಬಿಡ ಅಂದ್ರೆ ಗ್ಯಾಪ್ ಹಾತೊಂದು ಬರೋದಿಲ್ಲ ಇಂಚು ಮಾತೆರೆಗಳು ಆಡತಾ ಪಾಪ ಅಲ್ಲಿ ಬಂಗಾರ ಬಂತದಿಲ್ಲ ಅಲ್ಲಿ ಯಾವ ಮುಚ್ಚಿಡೋದಿಲ್ಲ ತುಲೆ ಸಂದ ಸಂದಲ್ಲ ಅಲ್ಲ ತುಲೆ ಇನಿ ಆಡಾದೆ ಬಜ್ಜಿ ಬಂತದಿಲ್ಲ ಅಲ್ಲ ಅಲ್ಲಿ ಮಾತಾ ರೆಸಿಪಿನ ಮನ್ಪಾಲೆ ಅಂಚೆ ಇನಿ ನಿಕ್ಲೆಗ ಬಜ್ಜಿ ಮನ್ಪುಡು ತೋಚ್ಪಾಯಿನಿ ಅಂಚೆ ಆಳು ಮನ್ಪುಡ ರೆಸಿಪಿ ಎಟ್ಟೆ ಹಾಪಡು ನಿಕ್ಲೆಗ್ಲ ಪಂಡಿದಿತ್ತಾನೆ ಆಪಾಳ ತೋಚ್ಪಾವೆ ಆಳು ಮನ್ಪುಡ ರೆಸಿಪಿನದು ಅಂಡ ಆಯ್ತು ಶಾಲೆ ಉಂಡು ಅಂಚ ಅದಕ್ಕೆ ರೆಸಿಪಿ ತೋಚ್ಪಾಯ ಹಾಪುಜಿ ದಾಯಪಾಡ ಅಂಚೆ ನಕ್ಲೆಗ್ ಕ್ರಿಸ್ಮಸ್ ರಜೆಲಿ ಇಚ್ಚಿ ಅದು ಯಾಪಾಡ ರಜೆ ತಿಕ್ಕಲ್ಲ ಅಪ್ಪಗ ನಿಕ್ಲೆಗ್ ಆಳು ದಾದಾಲ ಕಜಿಪುರ ಬಂತಾರೆ ನಿಕ್ಲೆಗ್ಲ ಲಾಗ್ ಇಡ್ ತೋಚ್ಪಾವೆ ಎಡ್ಡೆ ಕಜಿಪುರ ಶೋಕ್ ಮನ್ಪುರ ಅಂಚೆನೆ ಕಾಂಡೆಲ್ ಹಾಕುದು ಅಮ್ಮ ಪೂರ ಬೇಗ ಬೇಲೆಗ್ ಬೋಡ ಆಲೆ ದೋಸೆ ಪೂರ ಬೈತದ ಪೂಪ ದೋಸೆ ಅವಡು ಇಡ್ಲಿ ಪೂರ ಹಾಕ್ತದೆ ಮಾತೆಲ್ಲ ಹೊಟ್ಟೆ ಇಕ್ಕೊಳ್ಳೊಂದು ಚಿಲ್ಲಿ ಬಜ್ಜಿ ತಿನ್ನೋದಿಲ್ಲ ಕಡೆ ನೋಡ್ತಿದ್ದೆ ಪೂರ ಬರ್ತೇವೆ ಸಾಸ್ ತಟ್ಟಿಗೆ ತಿನ್ನಿಲ್ಲ ಒಂದು ಸಾಸ್ ತಟ್ಟಿ ಸಾಸ್ ತಟ್ಟಿಗೆ ಎಡ್ಡೆ ಹಾಕ್ತಿಟ್ರೆ ಅಂಚನೆ ಬಿಗ್ ಬಾಸ್ ಹ್ಯಾಂಡ್ 25 ಹಂಡ್ 9 ನಿಮಿಷ ಉಂಡು ಅಂಚನೆ ಬಿಗ್ ಬಾಸ್ ತೀರಪ್ಪ ಒಂದಿಲ್ಲ ಅಂಚೆ ನಿಕ್ಲಿಗ್ಲಿ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಮಾಡ್ಬಿಡಿ ಅಂಚನೆ ಪಿರೋರ ಯಾಣಿಕ್ಲಿಗೆ ಮಾತೆರೆಗಲ ಹೊಸ ವರ್ಷದ ಆರ್ಥಿಕ ಶುಭಾಶಯ ಯಾನಿತ್ತೇನೆ ಪಣೊಂದುಲ್ಲ ನಿಕ್ಲಿಗೆ ಮಾತೆರೆಗಲ ಬಾಯ್.